ಹಾಯ್ ಮಕ್ಕ ಮಾತಾಡ್ಲಂಚೊಲ್ಲರು ಇನ್ನಿ ಗ್ರಾಣತೆ ಗ್ರಾಣಗು ನಮ್ಮವ್ರದಲ್ಲ ಆತೊಂದಿಜ್ಜೋಡ ನಾವು ನಂಜಿ ನಕ್ಷತ್ರದಕ್ಲೆ ಪೂರ ಉಂಡು ಬನ್ನೊಂದುಲ್ಲೆರ್ ಬೊಕ್ಕ ದಾದಂದ ಐತ ಬಗ್ಗೆ ಆತು ಗೊತ್ತುಜ್ಜಿ ಬೊಕ್ಕ ನಿಗಲು ಒಣಸ್ ಮಲ್ತಾರ ಎಂಕುಲು ಪೂರ 1 ಗಂಟೆ ಒಣಸ್ ಮಲ್ತ ಬೊಕ್ಕ ಜಯಲಕ್ಷ್ಮಿದ ವೀಡಿಯೋ ಮಲ್ಪಲೆಂದೆ ತೂಕ ನನವರ ಪೋಯಿನ ಪಾಮಿನಿ ಮಲ್ಪುಗ ಅಂಚೆ ಪನ್ನ ಮುರಾಣಿ ಇಂಚು ಬೋದು ಬರ್ತೀನಿ ನಾನು ನಮ್ಮದಲ್ಲದೆ ತೊಂದ್ರಜ್ಜಿಡ ಐಕಾತ್ರ ಪೋರ್ಲ ಸರಿ ಆಪುಜಿ ಅಂಚೆ ನನವರತ್ತೆ ಪೋದು ಮಲ್ಪುಗ ಬೊಕ್ಕ ಇತ್ತ ಒಂಜಿ ದಾದ ಗೊತ್ತುಂಡೆ ಮುರಾಣಿಯನ ಪಡುಬಿದ್ರಿದ ಆ್ಯನಿವರ್ಸರಿದ ಪಾಡ್ದತ್ತೆ ಅಂಚ ಐತ ಬಗ್ಗೆ ಕೇಂದೇರು ಅವು ಇತ್ತ ಅವಳು ಭಜನೆ ಕಾರ್ಯಕ್ರಮ ಇತ್ತನು ಬಯ್ಯಾಡು ಐತ ವೀಡಿಯೋ ಪಾಡ್ಲೇನು ಪನೊಂದುಲ್ಲೇರು ಪಿದಾಯವರೊಡತ್ತಿನಕ್ಲು ಬೊಂಬಾಯಿ ಇಡತ್ತಿನಕ್ಲು ಪೂರ ಅರೆಗೆ ಅತ್ತಿಗೆ ಅಣ್ಣಾಗ ಪೂರ ಫೋನ್ ಮಲ್ತು ಪಂತೇರ ಐತ ಒಂಜಿ ಪಾಡ್ರೆ ಪನ್ಲೆಂದು ಅಂಚೆ ನೀನು ಐತ ಒಂದು ಭಜನೆದ ಕುಣಿತ ಭಜನೆ ಪೂರ ಉಂಡು ಐತ ಇನಿ ವೀಡಿಯೋ ಪಾಡುವೆ ನಿಕ್ಲಿಗೆ ಇಷ್ಟತ್ತೆ ಭರತನು ದೇವಿ ಭಕ್ತೆ
ವಿಡಿಯೋ ತೂಯರೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಬೇತೆ ಬೇತೆ ಎಡ್ಡ ವೀಡಿಯೋ ಬೊಕ್ಕ ಏರು ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಾನು ಎಡ್ಡೆಡ್ಡ ವೀಡಿಯೋ ಪಾಡ್ರ ಪ್ರಯತ್ನ ಮಲ್ಪೆ ನಿಖುಲ್ ಕೇಡ್ನಲ್ಕನೆ ಬೇತೆ ಬೇತೆ ವೀಡಿಯೋಲೆಂದು ಮಾತ ಪಾಡ್ರ ಪ್ರಯತ್ನ ಮಲ್ಪೆ ತಣ್ಣ ಇನ್ನಿತ್ತ ವೀಡಿಯೋನು ಇಡೆಗೆ ಮುಗಿಪುಗ ಎಲ್ಲ ಬರ್ಪೆ ಎಡ್ಡ ವೀಡಿಯೋಡು ಬಾಯ್.